ಓಲುಲ್ಲ ಗೊತ್ತುಂಡೆ ಎಂಕುಲು ಉಡುಪಿದ government bus stand ಉಲ್ಲ ದಾಯ ಬೈದಿನ ಎನ್ನ ಮಗಲ್ನ ಬರ್ತ್ಡೇ ಉಂಡಲ್ಲ ಐಕೊಂದು ಸೀರೆ ದೆಪ್ಪರೆ ಹೆಚ್ಚು ಜಯಲಕ್ಷ್ಮಿ ಪೊಸತ್ತು ಸೀರೆ ಬೊಕ್ಕ ತೋಜಾವ. ಇದ್ರದ್ದು. ಅದ್ರದ್ದು ಬೇಡ. ಅದ್ರದ್ದು ನೀವು ಅದಕ್ಕೆ ಕಳಿಸ್ಬೇಡಿ, ಇದ್ರ ತೆಗೀರಿ, ಫೋಟೋ ತೆಗೀರಿ. ಯಾನ್ ನಿಕ್ಲೆ ಸೀರೆ ತೋಜ, ಯಾನೆ ಕಡ್ನಿಕಲ್ಡ ಸೀರೆ ತೋಜಾವ ಪಂಡಾತೆ. ಎನ್ನ ಮಗಲ್ನ ಒಂಜಿ ವರ್ಷದ ದಿನಕ್ಕೂ ಒಂಜಿ ಸೀರೆ ದೆಪ್ಪರೆ ಪೋದಿತ್ತೆ ಉಡುಪಿಗೆ. ಅಂಚ ಒಂಜಿ ಸೀರೆ ಕೊನತ್ತೆ. ತುಲೆ ಎಂಚ ಉಂಡು? ಶೋಕುಂಡೆ. ಎಲ್ಲ ಒಂಜಿ 25ಕ್ಕೆ ಒಂಜಿ ವರ್ಷದ ದಿನ ಉಂಡು. ಅಂಚ ಅದು ಒಂಜಿ ಸೀರೆ ದೆತ್ತೀನಿ. ಎಂಚ ಉಂಡು ಪನ್ಲೆ. ಬುಡ್ಪಾ ತೋಜಾವಡ. ಅಲ್ಲ, ಇಂಚ ಉಂಡಲೆ ಫುಲ್ಲು ಬಾರ್ಡ್ರ್ ಉಂಡು, ಬೊಕ್ಕ ಸೆರಗುಂಡು. ಒಂದು ಸೆರಗು, ಮೆರೂನ್ ಕಲ್ಲರೇ ಸೆರಗು. ಇಂಚ ಡಿಸೈನ್ ಉಂಡು ಸೆರಗಡು. ಬೊಕ್ಕ ಐಕೊಂಜಿ ಪಚ್ಚದ ಬ್ಲೌಸ್ ಬೈದನ್ ತುಲೆ. ಬ್ಲೌಸು ಈ ಕಲರ್ ಬತ್ತಂಡು. ಅವು ಇತ್ತದ ಸ್ಟೈಲ್ ಅಂಚಾದು ಇಂಚ ಬೈದನ್ ತುಲೆ. ಎಡ್ಡೆ ಉಂಡ? ಎಡ್ಡೆ ಉಂಡುಡ ಪನ್ಲೆ ಎಂಚ ಉಂಡೊಂದು. ಇನಿ ಒಂಜಿ ಚಿತ್ರಾನ್ನ ಮಲ್ಪುಗ ಅಂದ್. ತೂಲೆ, ಐಕ್ ಒಂತೆ ಪುಳಿ ದೆತ್ತೊಂಡೆ. ಐಕ್ ಒಂಜಿ ಲೋಟ ನೀರು ಪಾಡೊಂದುಲ್ಲೆ. ಉಂದು ಒಂಚೂರು ನೆನೆವಡ್. ಇತ್ತೆ ನಮ ಒಂಜಿ ಚಿತ್ರಾನ್ನ ಮಲ್ಪುಗ. ಎಂಚ ಮಲ್ಪುನಂದು ತೋಜ್ಪಾವೆ. ಉಂದೆನ್ ಲಾಯ್ಕ್ ಮಲ್ತ್ ಪುಜೆಂಕೊಡು. ಐಕ್ ಒಂತೆ ನೀರು ಪಾಡ್ದು ಬೊದ್ಲರ ದೀಯೆ. ಇತ್ತೆ ತೂಲೆ, ನೀರುಳ್ಳಿ, ಟೊಮೆಟೊ, ಕಾಯಿ ಮುಂಚಿ ದೆತ್ತೊಂಡೆ. ಉಂದಿತ್ತೆ ನಮ ಒಂಜಿ ಒಗ್ಗರಣೆ ದೀವೊನ್ಗ. ಇತ್ತೆ ಕಾಯಿ ಮುಂಚಿಲ ಒಂಜಿ ರಡ್ಡ್ ಮೂಜಿ ಕಾಯಿ ಮುಂಚಿ, ಒಂತೆ ಟೊಮೆಟೊ ದೆತ್ತೊಂಡೆ. ಇತ್ತೆ ನುಪ್ಪುನು ನಮ ಬುಡ್ಪಾದ್ ದೀವೊನೊಡು. ಉಂದು ಒವ್ವಾರಿ ಗೊತ್ತುಂಡೆ? ಉಂದು ರೇಷನ್ದ ಉರ್ಪೆಲರಿ ಉಂಡೆತ ಐತ. ಪಂಡ ಯಾನ್ ನಿಕ್ಲೆಗ್ ಉಂದು ಮಲ್ಪಾರ ಆಪುಂಡುಂದು ತೋಜಾರಗೋಸ್ಕರ ಮಲ್ಪುನು. ಅಂಚ ತೂಲೆ, ಉಂದು ಉರ್ಪೆಲರಿತ್ತ ನುಪ್ಪು. ಈ ಬೊಲ್ದರಿ ಇಪ್ಪುನತೆ ಐತ. ಅವೇನು ಪೊರ್ಲು ಮಲ್ತ್ ಉಂದು ಎಂಚ ನುಪ್ಪು ಮಲ್ಪುನು ಪನ್ನಗ, ಒಂಜಿ ಲೋಟ ಅರಿಕ್ ರಡ್ಡ್ ಲೋಟ ನೀರು ಪಾಡ್ದು ನಮ್ಮ ಬೊಲಂತೆದ ಮಲ್ಪೊತ್ತು, ಅವೇ ರೀತಿ ಮಲ್ತನ್ನಾಂಡ್. ಇತ್ತೆ ಬಣಲೆ ಬೆಚ್ಚ ದೀವೊಂದೆ. ಐಕ್ ತಾರಾಯ್ದ ಎಣ್ಣೆ ಪಾಡಿಯೆ. ತಾರಾಯ್ದ ಎಣ್ಣೆ ನಂಗೆ ಪರಿಮಳ ಬೊಕ್ಕ ಟೇಸ್ಟ್ ಎಡ್ಡೆ ಕೊರ್ಪುಂಡು, ಬೊಕ್ಕ ಆರೋಗ್ಯಗ್ಲ ಎಡ್ಡೆ. ಇತ್ತೆ ಒಂತೆ ಜೀರಿಗೆ ಪಾಡೊನು. ಇನಿ ದಾಸೆಮಿ ಪಾಡುಜಾನ್, ಜೀರಿಗೆ ಪಾಡೊಂದುಲ್ಲ. ಫ್ಲೇವರ್ ಎಡ್ಡೆ ಆಪುಂಡು, ಐಕ್ಕೋಸ್ಕರ ಇಂಚ ಒಂತೆ ಜೀರಿಗೆ ಪಾಡಿಯೆ. ಇತ್ತೆ ನನ್ನ ನಮ್ಮ ನೀರುಳ್ಳಿ ಪಾಡೊನ್ಗ. ನೀರುಳ್ಳಿ ಪಾಡಿಯೆ. ನೀರುಳ್ಳಿ ಪಾಡ್ದು ಇತ್ತೆ ನನ್ನ ಕಾಯಿ ಮುಂಚಿ ಪಾಡೊನ್ಗ. ನೀರುಳ್ಳಿ ಪಾಡ್ದದು ಒಂಜಿ ಅವೆ ಕಟ್ ಮಲ್ದಿನ ಕಾಯಿ ಮುಂಚಿ ಪಾಡೊಂಡೆ. ಒಂದು ಸರಿ ನಮ ಒಂತೆ ಸೌಟುಡು ಅಂಚಿಂಚಿ ಮಗ್ಚೊಡು. ಒಂತೆ ಮಗುಪ್ಪುಗ. ಮಗುತ್ತದು ಒಂತೆ ಕಾಯಾಡು. ಒಂತೆ ಬಾಡ್ನೆಡ್ದು ಬೊಕ್ಕ ಟೊಮೆಟೊ ಪಾಡ್ಗ. ಇತ್ತೆ ಒಂಚೂರು ಕಾಯಾಡು. ಇತ್ತೆ ನಮ್ಮ ಟೊಮೆಟೊ ಪಾಡ್ಗ. ತುಲೆ, ಈತ್ ಕಾಯಿಂಡತ್ತೆ. ನನ್ನ ಟೊಮೆಟೊ ಪಾಡ್ಗ. ಇತ್ತೆ ಟೊಮೆಟೊ ಪಾಡಿಯೆ. ಅವಲ ಒಂತೆ ಕಾಯೋಡು. ಸರಿ, ಒಂತೆ ಕಾಯಾಡು. ಇತ್ತೆ ನಮ್ಮ ಈಗ ಉಪ್ಪು ಪಾಡ್ಗ. ಅಲ್ಲ, ಈತ್ ಉಪ್ಪು ಪಾಡೊಂದುಲ್ಲೆ. ಪಂಡ ನುಪ್ಪು ಏತುಂಡು ಅವೆನ್ ತೂದು ನಮ್ಮ ಉಪ್ಪು ಪಾಡೋಡು. ಐಕ್ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ಗ. ಕಲ್ಲರ್ಲ ಎಡ್ಡೆ ಆಪುಂಡು, ಬೊಕ್ಕ ನಂಕ್ ಒಂಚೂರು ಆರೋಗ್ಯ ಗೆಡ್ಡೆ ಆತೆ ಮಂಜಲ್ದ ಪೊಡಿ. ಅಂಚ ಅದು ಒಂಚೂರು ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ. ಒಂಚೂರು ಸರಿ ಮಗ್ಪೊಡು ಲಾಯ್ಕಡ್. ಲಾಯ್ಕಡ್ ಮೋತುದು ಒಂಚೂರು ಬೆಯ್ಯಾಡು. ಬೊಕ್ಕ ನಮ್ಮ ಪುಳಿತ ನೀರು ಪಾಡ್ಗ. ಅಲ್ಲ, ಇತ್ತೆ ಈತ ಪುಳಿತ ನೀರು ಉಂದೇನು ಪಾಡಿಯೆ. ನೆಕ್ ಒಂಚೂರು ನೀರು ಬೋಡಂಡ ಪಾಡೋನೊಲಿ, ಜಾಸ್ತಿ ನುಪ್ಪು ಇತ್ತುಂಡ. ನೆಕ್ ಯಾವ ಒಂದು ಈತ ದೀಯೆ. ಒಂದು ಒಂಚೂರು ಸರಿ ಕೊದ್ಯಾಡು. ಸರಿ ಕೊದ್ದಿನಡು ಬೊಕ್ಕ ನುಪ್ಪು ಪಾಡ್ಗ. ಇತ್ತೆ ಸರಿ ಕೊದ್ದಿಂಡತೆ. ಇತ್ತೆ ನಮ್ಮ ನುಪ್ಪುನ ಈಗ ಪಾಡ್ಗ, ಮಿಕ್ಸ್ ಮಲ್ಪುಗ. ಇತ್ತೆ ತುಲೆಲ್ಲ ಆಯ್ಕೊಂಡು ನುಪ್ಪು. ಅಂಚ ಅವೇನ ನಮ್ಮ ಐಕ್ ಪಾಡ್ಗ. ಒಂತೆ ಇಂಚೆನೆ ಸೌಟುಡು ದೆತ್ತದು ಐಕ್ ಕೊದ್ಯುನ, ಅಲ್ಲ, ಕೊದ್ಯುನುಂಡು. ಐಕ್ ಪಾಡೋಡು. ಇಂಚ ಪಾಡ್ದು ಲಾಯ್ಕ್ ಮಲ್ತದು ಅವೇನು ಮಗುಪೊಡು. ಪೂರ ಪಾಡೋನ್ಗ ಅಂಚೆನೆ. ಬೊಕ್ಕ ನಿಕ್ಲೆ ಎನ್ನ ವಿಡಿಯೋ ಇಷ್ಟ ಆಪುಂಡೆ? ಎಂಚ ಆಪುಂಡು? ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಈತ ಮಕ್ತದ ಆಂಡ್. ಒಂದು ತುಲೆ ಇಂಚ. ಉಂದು ಲಾಯ್ಕ್ ಮಲ್ತ್ ಮೋತುದು ನೆಕ್ಕತ ಒಂಚೂರು ಬಾಯಿ ದೀದ್ ಲಾಯ್ಕ್ ಬೆಚ್ಚ ಹೊಡಿತು ಬೆಚ್ಚ ಆತುಂಡು. ಆಂಡಲ ಒಂಚೂರು ಲಾಯ್ಕ್ ಮಲ್ತುದು ಬೆಚ್ಚಾವರೆಗೋಸ್ಕರ ಮುಚ್ಚಳ ಮುಚ್ಚಿದ್ ದೀವೊಡು ನಮ. ಒಂಚೂರು ಸರಿ ಅವೇನು ಗಂಟು ಉಪ್ಪರೆ ಬಲ್ಲಿ. ಅಂಚ ಲಾಯ್ಕ್ ಮಲ್ತ್ ಮೋತುದು ಐಕ್ ಒಂಜಿ ಮುಚ್ಚಳ ಮುಚ್ಚಿದ್ ದೀಕ. ಅಡೆಗ್ ನಮನ ಚಿತ್ರಾನ್ನ ರೆಡಿ ಆಂಡ್. ಎಂಚಾಣಂದು ಎಂಚಾಣಂದು ಮಲ್ತ್ ತೂಲೆ ಗೊತ್ತಾಪುಂಡು. ಬೊಕ್ಕ ಉಂದು ನಮನ ಎದುರುದ ಅಯ್ಯಪ್ಪನ ಗುಡಿ ತಲ್ಪದ ಒಂಜಿ ಸೀನರಿ ಪಾಡೊಂದುಲ್ಲೆ. ಪಂಡ ಎನ್ನ ವೀಡಿಯೋ ನಿಕ್ಲೆಗ್ ಎಂಚ ಆಪುಂಡು ಇಷ್ಟ ಆಪುಂಡೆ ಸೀರೆ ಎಂಚಂಡು. ಬೊಕ್ಕ ಮಾತೆರೆಗ್ಲ ಹಾಯ್ ಪನೊಂದುಲ್ಲೆ. ಈ ವೀಡಿಯೋ ತೂಯಿನಕ್ಲೆಗ್ ಮಾತೆರೆಗ್ಲ ಹಾಯ್ ಅಂಚನೆ ಮಾತೆರೆಗ್ಲ ಸೊಲ್ಮೆಲು. ವೀಡಿಯೋ ತೂಯಿನಂಚಿನ ಮಾತೆರೆಗ್ಲ ಜನಕ್ಲೆಗ್ಲ ಸೊಲ್ಮೆಲು. ಬೊಕ್ಕ ನಿಕುಲು ಮಾತ ಕಮೆಂಟ್ ಮಲ್ತುಂಡ ಎಂಕ್ ಇಷ್ಟ ಆಪುಂಡು. ನಿಕ್ಲೆ ಏರೆಗ್ ನಿಕಲ್ನ ಬಂಧು ಮಿತ್ರೆರೆಗ್ ಪೂರ ಲಿಂಕ್ ಶೇರ್ ಮಲ್ಪುಲೆ. ನಿಕುಲು ಸಪೋರ್ಟ್ ಮಲ್ಪುಲೆ ಅಂದ್ ಕೇನೊಂದುಲ್ಲೆ. ಬೊಕ್ಕ ವಿಡಿಯೋ ಎಂಚ ಆಪುಂಡು ಪನ್ಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನೊಂದು ಇನಿತ ವಿಡಿಯೋನ್ ಮುಗಿತೊಂದುಲ್ಲೆ. ಬಾಯ್.